ಓಂ ಶಾಂತಿ. ಮುರಳಿ ದಿನಾಂಕವಾದಂದು 14/6/26 ಗೋಲ್ಪುದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿ ಅದುಂಡು 24/10/2010 ಮಧುಬನ. ಸಮಯದ ವೇಗದ ಪ್ರಮಾಣತೆ ವಿಶೇಷ ಸ್ವಭಾವ ಸಂಸ್ಕಾರ ಪರಿವರ್ತನೆ ಮಲ್ಪನಿಟ್ಟು ತೀವ್ರತೆಯನ್ನು ದೆತ್ತೊಂದು ಬಲೆ ಮನಸ್ಸದ ಮೂಲಕ ಆತ್ಮಗೂ ಭಿನ್ನ ಭಿನ್ನ ಕಿರಣವನ್ನು ಕೊರಲಿ. ಈ ದಿನ 4 ಕಡೆ ಪರಮಾತ್ಮ ಸಿಂಹಾಸನಾಧಿಕಾರಿ ಭೃಕುಟಿದ ಸಿಂಹಾಸನಾಧಿಕಾರಿ ಒಕ್ಕ ವಿಶ್ವದ ಸಿಂಹಾಸನಾಧಿಕಾರಿ ಜೋಕ್ಲಿನ ತೂದು ಹರ್ಷಿತ ಒಂದುಳ್ಳೇರು. ಪರಮಾತ್ಮನ ಹೃದಯ ಸಿಂಹಾಸನ ಕೇವಲ ನಿಕ್ಲು ಬ್ರಾಹ್ಮಣರ ಖಾತೆ ಉಂಡು. ಭೃಕುಟಿದ ಸಿಂಹಾಸನ ಅಂತೂ ಮಾತೆರ್ನ ಕೈತಲುಂಡು. ಅಂಡ ಪರಮಾತ್ಮನ ಸಿಂಹಾಸನ ಕೇವಲ ಬ್ರಾಹ್ಮಣ ಆತ್ಮದ ಭಾಗ್ಯಡು ಮಾತ್ರ ಉಂಡು. ಈ ಪರಮಾತ್ಮನ ಸಿಂಹಾಸನ ವಿಶ್ವ ಸಿಂಹಾಸನನು ಕೊಡ್ಪುಂಡು. ಐನದವರ ಮೂಜಿ ಸಿಂಹಾಸನದ ಅಧಿಕಾರ ಆತ್ಮಲು ನಿಕ್ಲು ಬ್ರಾಹ್ಮಣರೇ ಆದುಳ್ಳರು. ಪರಮಾತ್ಮನ ಸಿಂಹಾಸನ ಏತು ಶ್ರೇಷ್ಠವಾದುಂಡು. ಬಕೋವಿ ಯುಗೊಟ್ಟು ಸಿಂಹಾಸನ ಪ್ರಾಪ್ತಿಯ ಅಪುಜಿ ಪರಮಾತ್ಮನ ಸಿಂಹಾಸನದ ಅಧಿಕಾರಿ ಆತ್ಮ ಭಕ್ತಿ ಮಾರ್ಗೊಡ್ಲ ಸಹ ಮಾಲೆದ ಮನಿತ ರೂಪಡು ಗಾಯನ ಮಲ್ಕೊಡಾಪುಂಡು. ఒక ಪೂಜೆ ಮಲ್ಕೊಡಾಪುಂಡು ಕೋಟಿಡು ಕೆಲವೆರ್ನ ರೂಪಡು ಗಾಯನ ಮಲ್ಪೊಡಾಪುಂಡು. ಮಸ್ತ್ ಮಲ್ಲ ಭಾವನೆರ್ದು ಒಂಜೊಂಜಿ ಮನಿನು ಏತು ಶ್ರೇಷ್ಠ ದೃಷ್ಟಿರ್ದು ತೂವೊಂದುಪ್ಪುರು. ಆಯ್ನೆರ್ದವರ ನಿಖಲ ಮಾತೆರೆಗ್ಲ ನಶೆ ಉಂಡತ್ತೆ. ಇಂಕ್ಲ ವಿನಃ ಬೇತೆ ಏರ್ಲ ಈ ಸಿಂಹಾಸನದ ಅನುಭವ ಮಲ್ಪರೆ ಸಾಧ್ಯ ಬಂದು ನಶೆ ಉಂಡೆ. ಅನ್ನ ನಿಖಲು ಮಾತ ಬ್ರಾಹ್ಮಣರ್ನ ಜನ್ಮ ಸಿದ್ಧ ಅಧಿಕಾರವಾದುಂಡು. ನಿಖಲೆಗಾದ ಈ ಸಿಂಹಾಸನ ಕಿಕ್ಕಿಳ್ದ ಮಾಲೆಯಾದುಂಡು. ಐನೆರ್ದವರ ಭಗವಂತನ ಹೃದಯ ಸಿಂಹಾಸನಾಧಿಕಾರಿ. ಈ ನಶೆ ಬೊಕ್ಕ ಖುಷಿ ಮಾತೆರೆಗ್ಲ ಸದಾ ಸ್ಮೃತಿಟು ಉಂಡೆ. ಎಂಗುಲು ಏರಾದುಲ್ಲ ಇಂದೆತ ನಿಶ್ಚಯ ಒಕ್ಕ ನಶೆ ಉಂಡೆ. ಬಾಪ್ತಾದಂತೂ ಇಂಚಿನ ಮೂಜಿ ಸಿಂಹಾಸನದ ಅಧಿಕಾರಿ ಜೋಕ್ಲಿನ ತೂದು ಖುಷಿಯಾಪಿರು. ವಾಹು ಎನ್ನ ಶ್ರೇಷ್ಠ ಅಧಿಕಾರಿ ಜೋಕ್ಲಿ ವಾಹು ಜೋಕ್ಲು ಪನ್ಪೆರು ವಾಹು ಬಾಬಾ ವಾಹು ಬೊಕ್ಕ ಬಾಬಾ ಪನ್ಪೆರು ವಾಹು ಜೋಕ್ಲೆ ವಾಹು. ಸ್ವಯಂ ಬಾಬಲ ಸಹ ಅಂಚಿನ ಜೋಕ್ಲ ಮಹಿಮೆ ಮಲ್ಪೆರು. ಎಂಗುಲು ಏರಾದುಲ್ಲ ಪನ್ಪುನ ನಶೆ ಉಂಡೆ. ಏತು ನಿಶ್ಚಯ ಉಪ್ಪುಂಡು ಆತು ನಶೆ ಉಪ್ಪುಂಡು. ಬೊಕ್ಕ ನಿಶ್ಚಯದ ನಶೆ ತಮ್ಮ ಮೋನಿಡು ಬೊಕ್ಕ ಚಲನೆಡು ದೋಚಿದು ಬರ್ಪುಂಡು. ಏರಿಗ ನಿಶ್ಚಯ ಉಪ್ಪುಂಡು ಅಕಲಿಗ ಖಂಡಿತ ನಶೆ ಉಪ್ಪುಂಡು. ಬಾಪ್ತಾದಲ ಸಹ ಇತ್ತೆ ಪ್ರತಿಯೊಂಜಿ ಜೋಕ್ಲಿನ ಮೂಲಕ ಮೋನೆ ಬೊಕ್ಕ ಚಲನೆರ್ದು ಆತ್ಮಗೂ ಅನುಭವ ಮಲ್ಪೆರೆ ಇಷ್ಟ ಮಲ್ಪೇರು. ವಾಣಿದ ಪಂಡ ಶಬ್ದದ ಮೂಲಕ ಅಂತೂ ಅನುಭವ ಮಲ್ತೊಂದುಲ್ಲೇರು. ಇತೆ ಅನುಭವ ಮಲ್ಪುನ ಕಾರ್ಯ ಶುರು ಆದ ಬರ್ತುಂಡು. ಸುರುಕು ಕೇನೊಂದಿತ್ತಿರು ಯೋಚನೆ ಮಲ್ತೊಂದಿತ್ತಿರು. ಇತೆ ನಿಖಲು ಬ್ರಾಹ್ಮಣ ಆತ್ಮದ ಸ್ಥಿತಿತ ಪ್ರಭಾವ ಅನುಭವ ಮಲ್ಪುಂಡು ಶುರು ಆವೊಂದುಂಡು. ಆಯ್ನಿರ್ದವ್ರು ಯಾನ್ ಇಡೀ ದಿನೊಟ್ಟು ಏತು ಸಮಯ ಪರಮಾತ್ಮನ ಹೃದಯಡು ಉಪ್ಪುವೆ ಪಂದು ನಿಕ್ಲೆನ್ನು ನಿಕ್ಲು ಚೆಕ್ ಮಲ್ತೊಂಡ್ಲೆ. ದೇಪಂಡ ಈ ಹೃದಯ ಸಿಂಹಾಸನ ವಿಶ್ವದ ಸಿಂಹಾಸನ ಪ್ರಾಪ್ತಿ ಮಲ್ಪೆರೆ ಆಧಾರವಾದುಂಡು. ದೇಪಂಡ ಈ ಹೃದಯ ಸಿಂಹಾಸನದ ಆಧಾರದ್ದು ಏತು ಸಮಯ ಹೃದಯ ಸಿಂಹಾಸನ ಅಧಿಕಾರಿಯಾದುಪ್ಪರು. ಆತ ಹೆಚ್ಚ ಸಮಯ ಭವಿಷ್ಯರು ರಾಜ್ಯ ಮನೆತನಡು ಅಧಿಕಾರಿಯಾದ ಬಿಡ್ಪರು. ಏಪೊರ್ದಿಂಚೆಯನ್ನು ಬ್ರಾಹ್ಮಣ ಆದುಲ್ಲೆ ಆಯ್ನೆರ್ದವರ ಈತ ಸಮಯ ಹೃದಯ ಸಿಂಹಾಸನಾಧಿಕಾರಿಯಾದುಲ್ಲೆ ಪಂದು ಚೆಕ್ ಮಲ್ತೊಂಡ್ಲೆ. ಈ ಆಧಾರವರ್ದು ಸಿಂಹಾಸನದ ಮಿತ್ ನಂಬರ್ ವರಾದ ಕುಲ್ವರು ಅಂಡ ಸದಾ ರಾಜ ಪರಿವಾರಡು ರಾಜ ಮನೆತನಡು ಅಧಿಕಾರಿಯಾದ ಬಿಡ್ಪರು. ಎಪಾಂಡಲ ಚೆಕ್ ಮಲ್ತೊಂದರ ಹೃದಯ ಸಿಂಹಾಸನದ್ದು ಜಪ್ಪು ಜರ್ತಾನೆ. ತಮ್ಮ ಲೆಕ್ಕನು ದೆಪ್ಪೋಡು ದೇಪಂಡ ಇಂದೆತ ಆಧಾರವರ್ದು ನಿಖಲು ಮಾತೆರ್ಲ ರಾಜ ಮನೆತನಡು ಬರ್ಪರು. ಸಿಂಹಾಸನನು ಬುರ್ದು ಮನ್ನಿಡು ಕಾರದೀಪು ಜರ್ತಾನೆ. ಪಂದ ಚೆಕ್ ಮಲ್ತನೋಡು ಅಚ್ಪತ್ತ ಮೂಜಿ ಜನ್ಮದ ಸಂಸ್ಕಾರ ದೇಹದ ಪರಿವೆ ಪನ್ಪನ ಮನ್ನಿಡು ಕಾರದೀತರು. ಒಂಜಾದಂಡು ದೇಹದ ಪರಿವೆ ಬೊಕ್ಕೊಂಜಿ ದೇಹದ ಅಭಿಮಾನ.
ದೇಹಾಭಿಮಾನದ ಮಣ್ಣು ಮಸ್ತ್ ಆಳವಾದುಂಡು. ಅಂಡ ದೇಹದ ಪರಿವೆ ಸಹ ಮಣ್ಣಾದುಂಡು. ಏಪ ಮನುಷ್ಯರು ಪೋದು ಬುಡ್ಪೆರು ಬೊಕ್ಕ ದೇಹನು ಪೊತ್ತದು ಮಣ್ಣುಡು ಸೇರ್ದು ಪೋಂಡು ಬಂದು ಮನುಷ್ಯರ್ಲ ಪನ್ಪೆರು. ಐನೇದವರ ಮಣ್ಣುಡು ಕಾರು ದೀಪು ಜರ್ತಾನೆ ಪಂದು ಚೆಕ್ ಮಲ್ತೊನ್ಲೆ ದೇಹದ ಪರಿವಿಡು ಬರುಪುನವು ಬಂಡ ಮಣ್ಣುಡು ಕಾರು ದೀಪುನವು ಬಾಪ್ತಾದ ನಿಕುಲು ಶ್ರೇಷ್ಠ ಆತ್ಮಗಾದ ಮೂಜಿ ಸಿಂಹಾಸನ ಕೊಡ್ತಿರು ದಯಪಂಡ ಮುದ್ದು ಜೋಕ್ಲಾದುಲ್ಲರತ್ತೆ ಕಳೆದು ಪೋದು ತಿಕ್ಕುದರು ಮುದ್ದು ಜೋಕುಲ್ಲ ಆದುಲ್ಲರು ಏರು ಮುದ್ದು ಜೋಕುಲು ಉಪ್ಪಿರು ಅಕ್ಲಿನ ಉಯ್ಯಾಲೆಡು ಹತ್ತಂಡ ಜಕಿಲೆಡು ದೀವನೂರು ಮಣ್ಣುಡು ಕಾರ್ದಿಯರ ಬುಡುಪುಜೇರು. ಐನದವರ ಬಾಪ್ತಾದ ಏರು ಮೂಜಿ ಸಿಂಹಾಸನಗೂ ಅಧಿಕಾರಿ ಆದುಲ್ಲೇರು. ಅಕ್ಲೆಗಾದ ಏತು ಬೇತೆ ಬೇತೆ ಉಯ್ಯಾಲೆನು ಕೊಡ್ತೇರು. ಕೆಲವೊಂದ್ಸರಿ ಶಾಂತಿದ ಉಯ್ಯಾಲೆಡು ತುಂಬುವರು, ಕೆಲವೊಂದ್ಸರಿ ಸುಖದ ಉಯ್ಯಾಲೆಡು ತುಂಬುವರು, ಕೆಲವೊಂದ್ಸರಿ ಪ್ರೇಮದ ಉಯ್ಯಾಲೆಡು ತುಂಬುವರು. ಸಿಂಹಾಸನ ಬೊಕ್ಕ ಉಯ್ಯಾಲೆಡೆ ಪಾದ ದೀವಡು ಎಂಕ್ಲು ಭವಿಷ್ಯಡು ಒಲ್ಪ ಬರ್ಪ ಎಂಚಿನ ಅಪ್ಪ ಪಂದಕ್ಕೆ ಮೇರು ಏತು ಸಮಯದ ಬೈದರು ಆತು ಸಮಯದ ಎನ್ನ ಪಾದ ಏತು ಸಮಯ ಉಯ್ಯಾಲೆಡೆ ಹತ್ತನ್ನ ಸಿಂಹಾಸನದ ಮಿತ್ತುಂಡು ಪನ್ಪನವು ಚೆಕ್ ಮಲ್ತೊಂಡೆ ಪಂದು ಬಾಬಾ ಪನ್ಪೆರು. ಆತೆ ಭವಿಷ್ಯಡು ರಾಯಲು ಮನೆತನಡು ಉಪ್ಪರು, ರಾಯಲು ಪ್ರಜೆಕ್ಲೆಡ ಬರ್ಪುಚರು, ರಾಯಲು ಮನೆತನಡೆ ಬರ್ಪರು. ಇದು ಲೆಕ್ಕೊನು ಪ್ರತಿಯೊರ್ಲ ತಮ್ಮ ತಮ್ಮ ಲೆಕ್ಕೊನು ದೆಪ್ಪುಲೆ ಬೇತೆಕ್ಲೇನು ತೀಯರ ಬಲ್ಲಿ ತಮ್ಮ ಲೆಕ್ಕೊನು ದೆಪ್ಪುಡು ಪ್ರತಿಯೊರ್ಲ ಎಂಚಿನ ಇಷ್ಟ ಮಲ್ಪೇರು. ರಾಯಲು ಮನೆತನಡು ರಾಜ ಮನೆತನಡೆ ಉಪ್ಪೊಡು ಬಂದ ಇಷ್ಟ ಮಲ್ಪೇರು. ಇತ್ತೆಲ್ಲ ಸಹ ಏತು ಸಮಯ ತಿಕ್ಕೊಂಡು ದಯಪಂಡ ಸಮಾಪ್ತಿ ಅಂತೂ ಅಚಾನಕ ಆವೊಂದುಂಡು. ಸಮಾಪ್ತಿ ಆಪನ ಮುಟ್ಟಗಲ ಚೆಕ್ ಮಲ್ತೊಂಡರಡ ಏತು ಸಮಯ ಜಾಸ್ತಿ ಬಾಬನ ಜಕ್ಕಿಲ್ಡು ಸಿಂಹಾಸನ ಮಿತ್ತು ಉಯ್ಯಾಲೆಡು ಉಪ್ಪರು. ಆತ ಸಮಯ ರಾಯಲು ಪರಿವಾರಡು ರಾಯಲು ಇಲ್ಲಲು ಭಾಗ್ಯ ಪ್ರಾಪ್ತಿ ಮಾಡ್ತಾರೆ. ಬಾಪ್ತಾದಾಗಂತೂ ಪ್ರತಿಯೊಂಜಿ ಬಾಲ್ಯದ ಪೂರ್ತಿ ಸಮಯ 21 ಜನ್ಮಲು ರಾಯಲು ಮನೆತನಡು ಸೂರ್ಯವಂಶಿ ಆದುಪ್ಪು ಚಂದ್ರವಂಶಿ ಆದುಪ್ಪು ರಡ್ಡು ಯುಗೊಟ್ಟು ರಾಯಲು ಪರಿವಾರಡು ಉಪ್ಪುನ ಅಧಿಕಾರ ಕೊರೊಂದುಲ್ಲೇರು. ಅನ ಅಧಿಕಾರ ಕೊರಪು ನಾವು ಪ್ರತಿಯೊಂಜಿ ಜೋಕುಲ್ನ ಮಿತ್ತು ಉಂಡು ಬ್ರಹ್ಮ ಬಾಬನೊಟ್ಟಿಗೆ ಪ್ರೀತಿ ನಿಕ್ಲೆಗುಂಡು ಬ್ರಹ್ಮ ಬಾಬಗಳ ನಿಕುಲು ಜೋಕುಲನೊಟ್ಟಿಗೆ ಪ್ರೀತಿ ಉಂಡು. ಬ್ರಹ್ಮ ಬಾಬಾ ನಿಕುಲು ಜೋಕುಲಿನ ತಮ್ಮ ಜೊತೆ ರಾಯಲು ಮನೆತನಡು ತೀಯರ ಇಷ್ಟ ಮಲ್ಪೆರು. ನಿಕುಲು ಎಂಚಿನ ತಿರಿವರು ಬ್ರಹ್ಮ ಬಾಬನ ಜೊತೆ ಜೊತೆ ರಾಯಲು ಮನೆತನಡು ಉಪ್ಪುನಕಲು ಅತ್ತು ಒಂತೆ ಸಮಯ ಉಪ್ಪುನಕಲು ದೂರ ಪೈರ ಇಷ್ಟ ಮಲ್ಪಿರ್ತಾನೆ. ಸಂಗಮ ಈಗ ಆಧಾರವಾದೊಂದು ಬಂದು ತಿಳಿದರು. ಬಾಪ್ತಾದಾಗ ಜೋಕುನೊಟ್ಟಿಗೆ ಈತು ಪ್ರೀತಿ ಉಂಡು ಜೊತೆಟು ಬೋಪೆ ಬಂದು ಎಂಚಿನ ಪನ್ಪರ ಇತ್ತೆ ಬ್ರಹ್ಮ ಬಾಬಾ ಒಕ್ಕ ಬ್ರಾಹ್ಮಣರು ಜೊತೆಟುಳ್ಳೇರು. ಅವ್ಯಕ್ತ ರೂಪಡು ಉಪ್ಪು ಅಂಡ ಜೊತೆಟುಳ್ಳೇರು. ಜೋಕ್ಲಿನು ಇದೇ ಮುಟ್ಟಗಲ ಮಾಯ ಬುಡಂದಪ್ಪು నేను ಬಾಪ್ತಾದ ತೂಂದುಲ್ಲೇರು. ಮಾಯಗಲ ಪ್ರೀತಿ ಉಂಡು ಬೊಕ್ಕ ಇತ್ತೆತ್ತೆ ಮಾಯ ರಡ್ಡು ರೂಪಡು ಅವಕಾಶ ದೇತುಂಡು. ಆ ರಡ್ಡು ರೂಪಡು ಬರ್ಕೊಂಡು ಒಂಜಿ ವ್ಯರ್ಥ ಸಂಕಲ್ಪ ನನಂಜಿ ಕೆಲವೊಂದ್ಸರಿ ಕೆಲವು ಬಾರಿ ಯಾನು ಎಂಚಿನ ಮಲ್ತದೆ ಅತ್ತನ ಯೋಚನೆ ಮಲ್ಪೆ ಯಾನೆ ರೈಟ್ ಯಾನೆ ಕಡಿಮೆ ಆತ್ತು ಪನ್ಪನ ಅಲೆ ಬರ್ಕೊಂಡು ಈ ಅಲೆ ಹೊರಡೊಂದುಂಡು ಯಾನೆ ರೈಟ್ ಆದುಲ್ಲೆ ಅಂಡ ಏರು ಸಂಬಂಧಡು ಬರ್ಪೆರು ಅತ್ತನ ನಿಮಿತ್ತ ಆದುಲ್ಲೇರು. ಅಕುಲ ಸಹ ತಮ್ಮ ವಿಚಾರಗೋ ಜೊತೆ ಕೊರ್ಪೆರೆ ಬೇತೆಕಲ್ನೆಲ್ಲ ಪರಿಶೀಲನೆ ದಿಕ್ಕೊಡು. ಈ ವ್ಯರ್ಥ ಸಂಕಲ್ಪ ಸಮಯ ವ್ಯರ್ಥ ಮಲ್ಪುಂಡು. ಐನದವರ ಬಾಪ್ತಾದ ಪ್ರತಿನಿತ್ಯದ ಮುರಳಿನ ಮರಣ ಮಲ್ಪುನ ಸೇವೆ ಮಲ್ಪುನ ಹೋಂವರ್ಕ್ ಪ್ರತಿದಿನ ಕೊರ್ಪೆರು. ಒಂಜಿ ವೇಳೆ ಮರಣ ಮಲ್ತೊಂದು ಮಗ್ನಾದುಪ್ಪರು ಪ್ರತಿನಿತ್ಯದ ಹೋಂವರ್ಕ್ ಮನಸ್ಸನ್ನು ಬಿಸಿ ಮಲ್ಪುನ ಆಧಾರವಾದುಂಡು. ಏನು ನಾವು ಬೊಕ್ಕ ಮರಣ ಮಲ್ಪುನ ವಾತನ ಮಗ್ನಾದುಪ್ಪುನ ಪ್ರತಿನಿತ್ಯದ ಹೋಂವರ್ಕ್ ಬಾಪ್ತಾದ ದಯಗು ಕೊರೊಂದುಲ್ಲೆರಂದು ಏತು ಹೆಚ್ಚ ಹೋಂವರ್ಕ್ ಕೊರ್ಪೆರು ಆತು ಮಲ್ಪುನಿಟ್ಟು ಬುದ್ಧಿ ಬಿಸಿ ಪಡು ಪಂದು. ಈ ರೀತಿ ಪ್ರತಿನಿತ್ಯದ ಮುರಳಿಡು 4 ಸಬ್ಜೆಕ್ಟ್ದ ಹೋಂವರ್ಕ್ ಉಂಡು, ಮನಸ್ಸದ ಹೋಂವರ್ಕ್ ಉಂಡು, ವಾಣಿದ ಹೋಂವರ್ಕ್ ಉಂಡು, ಕರ್ಮದ ಅಟೆನ್ಷನ್ ಉಂಡು ಬೊಕ್ಕ ದಿವ್ಯತೆದ ಸೂಚನೆದ ಹೋಂವರ್ಕ್ ಉಂಡು. ಐನದವರ ಹೋಂವರ್ಕ್ ಬಿಸಿ ಆದಿತ್ತರಡ ವ್ಯರ್ಥ ಸಂಕಲ್ಪ ಬರ್ಪುನ ಅವಕಾಶ ಉಪ್ಪುಜಿ. ಈ ವಿಧಿನ
ತನ್ನ ಸ್ವಂತಾದ ಮಲ್ತೊಂಡಾರದ ವ್ಯರ್ಥ ಸಂಕಲ್ಪ ಸ್ವತವಾದೇ ನಿಖಲರ್ದು ಬೀಳ್ಕೊಡುಗೆ ಎದ್ದಿತ್ತು ನೋಡು. ದಯಪನ ನೆನಪದ ಯಾತ್ರೆಡು ಮಾತನಲ್ಲ ನಂಬರ್ ವಾರ ಟೆನ್ಷನ್ ಉಪ್ಪು ನೆನು ಬಾಪ್ತಾದ ತೂವೊಂದುಲ್ಲಿರು. ವಾಚ ಸೇವೆಡ್ಲ ಟೆನ್ಷನ್ ಉಂಡು ಅಂಡ ಇತ್ತೆ ತಮ್ಮ ಸಂಸ್ಕಾರ ಅತ್ತಂಡ ಬೇತೆಕಲ್ನ ಸಂಸ್ಕಾರ ಪರಿವರ್ತನೆ ಮಲ್ಪನೋ ಈ ಸ್ವಭಾವ ಸಂಸ್ಕಾರ ಒಯ್ನು ರಾಯಲು ರೂಪಡು ನಿಕಲು ಪನ್ಪರು ಸ್ವಭಾವ ಎನ್ನ ಸ್ವಭಾವ ಭಾವ ಇಜ್ಜಿ ಸ್ವಭಾವ ಅದುಂಡು. ಈ ಧಾರಣದ ವಿಷಯ ಇತ್ತೆಲ ರಾಯಲ್ ರೂಪಡು ಬರೊಂದುಪ್ಪುಂಡು. ಬಾಪ್ತಾದ ಇತ್ತೆತ್ತ ಇಂದು ಈ ಸೂಚನೆ ಕೊರೊಂದುಲ್ಲಿ ರಿಂಚಿನ ಮಾತ ಧಾರಣೆ ಕಡಿಮೆ ಉಂಡು ಐನಿತ್ತೆ ವಿಶೇಷ ಗಮನ ಕೊರ್ಲೆ. ಬಾಪ್ತಾದ ಸುರುಕು ಸಹ ಪಂತೆರು ಇತ್ತೆ ಧಾರಣೆದ ಮುಖ್ಯ ಧಾರಣದ ಗಮನ ಕೊರ್ಲೆ. ಓವಿಯೇ ಮಾತ್ ಪಾತೆರ ಅಂಡ ಚೆಕ್ ಮಲ್ಪುಲೆ. ಸೆಕೆಂಡ್ ಫುಲ್ ಸ್ಟಾಪ್ ದೀವಲಿ ಫುಲ್ ಸ್ಟಾಪ್ ದಿಯರ ಇಷ್ಟ ಮಲ್ಪರ ಅನ ಪ್ರಶ್ನಾರ್ಥಕ ಚಿನ್ನಿ ಅದ ಉಡ್ಪುಂಡೆ. ಫುಲ್ ಸ್ಟಾಪ್ ಅತ್ತು ಅರ್ಧ ಫುಲ್ ಸ್ಟಾಪ್ ಹಾಕೊಂಡು ಬೊಕ್ಕ ಮಾತ್ರೆ ಅತನ ಚಿಹ್ನೆ ಅದ ಉಡ್ಪುಂಡು. ದುಂಬು ಪೊಯ್ಲಕ ನಿಂಚಿನ ಪರಿಸ್ಥಿತಿಯಲ್ಲಿ ಬರ್ಪುಂಡು ಒಯ್ಕು ನಿಕಲು ಸೆಕೆಂಡ್ ಫುಲ್ ಸ್ಟಾಪ್ ಪಾಡು ಹಾಕೊಂಡು ಆ ಸಮಯದ ಪ್ರಶ್ನಾರ್ಥಕ ಚಿಹ್ನೆ ಆಶ್ಚರ್ಯಚಕಿತ ಚಿಹ್ನೆಯನ್ನು ಸರಿ ಮಲ್ಪುಣಾತ ಸಮಯ ಉಪ್ಪುಜಿ. ಸೆಕೆಂಡ್ ಫುಲ್ ಸ್ಟಾಪ್ದ ಅವಶ್ಯಕತೆ ಉಪ್ಪುಂಡು. ಇಂದಕ್ಕೆ ಮಸ್ತ್ ಸಮಯದ ಅಭ್ಯಾಸ ಬೋರ್ಡ್ ಹಾಕೊಂಡು ಅಪಗ ಸಮಯ ಅವಡು ವಿಜಯರ ಸಾಧ್ಯ. ಏರುಪೇರದ ಸಮಯದ ಏಪ ಸಂಸ್ಕಾರ ಸ್ವಭಾವದ ಪೇಪರ್ ಉಪ್ಪುಂಡು ಐಕಾದ ಇತ್ತೇರ್ದ ಇಂಚಿನ ಸಮಯದ ಅಭ್ಯಾಸ ಮಲ್ಪಲಿ. ಅವಾಗ ಮಸ್ತ್ ಸಮಯದ ಅಭ್ಯಾಸ ದುಂಬು ಪೋಂದು ನಿಕ್ಲಿಗೆ ಮಸ್ತ್ ಸಹಯೋಗಿ ಅದುಪ್ಪುಂಡು. ಬಾಪ್ತಾದ ಅಮೃತ ವೇಳೆ ಚಕ್ಕರ್ ಪಾಡ್ನಾಗ ಪಂಡ ತಿರುಗೊಂದು ಬಣ್ಣಗ ಪ್ರತಿ ಒರಿಯನ ಪುರುಷಾರ್ಥನ ಚೆಕ್ ಮಲ್ಪೇರು ಬಾಬನ ಸಮಾನ ಒಡುಪಂದು ನಿಖಲ್ನ ಲಕ್ಷ್ಯ ಆದುಂಡು. ಇಂದಕ್ಕಾದ ಮಾತಿರ್ತಲ ಸಹಜ ಸಾಧನ ಆದುಂಡು ಬ್ರಹ್ಮ ಬಾಬನು ಫಾಲೋ ಮಲ್ಪಲೆ. ಓಬೆ ಕರ್ಮನು ಮಲ್ಪುನಗ ಸುರುಕು ಹೋಲಿಕೆ ಮಲ್ತೊಂದು ಸಮಾನ ಮಲ್ತೊನ್ಲೆ. ಕರ್ಮ ಪಾತೆರ ಬೊಕ್ಕ ಸಂಕಲ್ಪ ಬಾಬನ ಸಮಾನ ಉಂಡೆ. ಸುರುಕು ಯೋಚನೆ ಮಲ್ಪಲೆ 5 ಬೊಕ್ಕ ಮಲ್ಪಲೆ ಬಂದು ಪನೋಡಾಕೊಂಡು ಪನ್ಪುನೆತ್ತ ಸುರುಕು ಯೋಚನೆ ಮಲ್ಪಲೆ 5 ಬೊಕ್ಕ ಪಾತೆರ್ಲೆ. ಬಾಪ್ತಾದಲ ಸಹ ಎಂಚಿನ ಇಷ್ಟ ಮಲ್ಪೇರು ನಿಗುಲು ಸಹ ಇಷ್ಟ ಮಲ್ಪರತೆ ವಾರ್ತಾಲಾಪ ಮಲ್ಪುನಗ ಬಾಪ್ತಾದ ಮಸ್ತ್ ಮಧುರ ಪಾತೆರನು ತೆರಿಪವೆರು. ಒಮ್ಮಂಗದ ಪಾತೆರ್ಲ ಸಹ ಮಸ್ತ್ ಎಡ್ಡೆ ಪಾತೆರುವೆರು. ಇನ್ನೇನು ಮಲ್ತದು ತೊಜಿಪವೆ ಅತ್ತನ್ನ ಮಲ್ಪೊಡಾಪುಂಡು ಅತ್ತಂಡ ಆವಡೆ ಆಪುಂಡು ಸಂಕಲ್ಪ ಮಸ್ತ್ ಉತ್ಸಾಹದ ಸಂಕಲ್ಪ ಆದುಪ್ಪುಂಡು. ಅಂಡ ಕರ್ಮೋಡು ಬರ್ಪುನೆಟ್ಟು ಬದಲಾವಣೆ ಆದು ಬಿಡ್ಕೊಂಡು ಬೇತೆ ಆದು ಬಿಡ್ಕೊಂಡು ಬಾಪ್ತಾದ ಬೇತೆ ಬೇತೆ ಪ್ರಕಾರದ ಸೇವೆದ ಪ್ಲಾನ್ ಮಲ್ಪನವು ಮಲ್ಪೇರು. ಐನು ಮಾತೆಲ್ಲ ಇಷ್ಟ ಮಲ್ಪೇರು ಪ್ರೋಗ್ರಾಮ್ಲ ಸಹ ಕೆಲವೊಂಜಿ ಕಡೆ ಎಡ್ಡೆ ನಡಪುಂಡು ಅಂಡ ಇತ್ತೆ ಏತು ವಾಚ ಮೂಲಕ ಅದನ್ನ ಭಿನ್ನ ಭಿನ್ನ ವಿಹಿತ ಮೂಲಕ ಮಲ್ತೊಂದುಲ್ಲೇರು. ಸಫಲತೆಲ್ಲ ಸಹ ಉಂಡು ಬಾಪ್ತಾದಲ ಸಹ ಖುಷಿ ಆಪೇರು. ಇತ್ತೆ ಕೇವಲ ಮನಸ್ಸದ ಮೂಲಕ ಮಸ್ತ್ ಆತ್ಮಲಿಗೆ ಖುಷಿದ ಕಿರಣನು ಶಕ್ತಿದ ಕಿರಣನು ಸುಖದ ಕಿರಣನು ಪ್ರೇಮದ ಕಿರಣನು ಮುಟ್ಟವನ ಸೇವೆನು ಜೊತೆ ಜೊತೆಟು ಮಲ್ಪಲೆ. ತಮ್ಮ ಸಂಸ್ಕಾರ ಅಂತಂದ ಬೇತೆಕ್ನ ಸಂಸ್ಕಾರಗೂ ಸಹಯೋಗ ಕೊರಪುನೆಟ್ಟು ಕೆಲವೆನ ಸಮಯ ಹೆಚ್ಚಕೊಪ್ಪು. ಮನಸ್ಸ ಸೇವೆದ ಮೂಲಕ ಭಿನ್ನ ಭಿನ್ನ ಕಿರಣನು ಆತ್ಮಗೂ ಕೊರಡು. ಇಂದಿಟ್ಟು ಅಟೆನ್ಷನ್ ದುಂಬು ಪೊಯ್ಲಕನ ಮಸ್ತ್ ಅವಶ್ಯಕತೆ ಉಂಡು. ಐತ ಮಿತ್ ಗಮನ ಕೊರ್ಪರು ವಾ ಜೋಕುಲು ಈ ಸೇವೆ ಯಾನ್ ಮಲ್ಪೆ ಪಂದು ತೆರಿದೇರು ಅಕಲು ಕೈದಿರ್ಪುಲೆ ಎಡ್ಡ ವಿಷಯ ಮಲ್ತೊಂದುಲ್ಲರು ಅಕಲಿಗೆ ಶುಭಾಶಯಲು ಏರು ಮಲ್ಪುಜೇರು ಅಕಲು ಮಲ್ಪೋಡು ತೇಪಂಡ ದುಂಬು ಪೊಯ್ಲಕನ ಈ ರೀತಿ ಪರಿಸ್ಥಿತಿಲು ಉಪ್ಪುಂಡು ತೆರಿಪವನಕಲು ಬೊಕ್ಕ ಕೀಳ್ನಕಲ ಮಿಲನ ಕಷ್ಟ ಆಪುಂಡು. ಐನದವರ ರಡ್ಡು ಪ್ರಕಾರದ ಸೇವೆ ಈತ ಆಪುಂಡು ಆತ ಅಭ್ಯಾಸ ಮಲ್ಪುಲೆ. ಮನಸ್ಸು ಬಿಸಿಯಾದ ಉಪ್ಪುಂಡು ಬೊಕ್ಕ ಮನ್ಮನ ಭಾವ ಆಪುನವು ಸಹಜಾದ ಬುಡ್ಪುಂಡು. ಮನಸ್ಸು ಬಿಸಿ ಆಪುನೆದವರ ಸಂಸ್ಕಾರ ಸ್ವಭಾವನು ಸಹಜವಾದ ಪರಿವರ್ತನೆ ಮಲ್ಪುನೆಟ್ಟು ಸಹಯೋಗ ತಿಕ್ಕೊಂಡು. ಈ ದಿನ ಮುಖ್ಯವಾದ ಡಬಲ್ ವಿದೇಶಿನ ಮಿಲನದ ದಿನವಾದುಂಡು. ವಾಹು ಡಬಲ್ ವಿದೇಶಿರು ವಾಹು ವಿಶ್ವದ ಮೂಲೆ ಮೂಲೆಡು ಬಾಬನ ಕಲ್ಪದ ಸುರುತ ಜೋಕ್ಲು ಗುಪ್ತವಾದುಲ್ಲೇರು. ಐನದವರ ವಿಶ್ವ ಸೇವೆಗೂ ಡಬಲ್ ವಿದೇಶಿಯರು ನಿಮಿತ್ತ ಆದುಲ್ಲೇರು ಪಂದು ಬಾಪ್ತಾದಾಗ ಖುಷಿ ಉಂಡು. ಬೊಕ ಪ್ರತಿಯೊರ್ಲ ತಮ್ಮ ತಮ್ಮ ಸ್ಥಾನಡು ಹಳ್ಳಿ ಅತ್ತನ್ನ ಪಟ್ಟಣಡು ಓವು ಒರಿದು ಅಡೆಗೆ ಮುಟ್ಟೆರೆ ಪ್ಲಾನ್ ಮಲ್ತೊಂದು ಪೇರು ಪಂದು ಬಾಪ್ತಾದ ಕೇಂದಿರು. ಐಕು ಶುಭಾಶಯಲು ಶುಭಾಶಯಲು ಇಜ್ಜಿ ಪಂದಿತ್ತನ ಸಮಾಪ್ತಿಯ ಐನದವರ ಪರಿಸ್ಥಿತಿಲು ಬದಲಾವಣೆ ಆಪುಂಡು. ನಿಕಲ ಮಾತೆರೆಗಳ ಭಾರತ ಆದುಪ್ಪು ವಿದೇಶ ಆದುಪ್ಪು ಎಂಕಲ ಬಾಬಾ ಬೈದೇರು ನಿಕಲು ಪನೊಡೆ ಪಂತಿನ ಇಜ್ಜಿ ಪಂದು ಮಸ್ತ್ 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 ದೂರು ಬರ್ಪುಂಡು. ಸಂದೇಶ ಅಂತೂ ಬರ್ಪರು ಮಸ್ತ್ ದೂರು ತಿಕ್ಕೊಂಡು ಅಂಡ ಇತ್ತೆ ಮಲ್ತೊಂದುಲ್ಲರು ಬೊಕ್ಕ ಹೆಚ್ಚ ಓವಿ ಮೂಲೆ ಒರಿಯೊಂಡ್ರೆ ಬಳ್ಳಿ ಇಂದಿತ್ತ ಪ್ರಯತ್ನ ಮಲ್ಪೋಡು. ಬಾಕಿ ಬಾಪ್ತಾದ ಡಬಲ್ ವಿದೇಶಿಯರು ಬೊಕ್ಕ
ದೇಶದಕಲು 2 ಜನ ಜೋಕುಲು ಏರು 4 ಕಡೆ ತಮ್ಮ ಪುರುಷಾರ್ಥ ಮಲ್ತೊಂದುಲ್ಲೇರು. ಅಕ್ಲೆನ್ ತೂದು ಖುಷಿ ಆವೊಂದುಲ್ಲೇರು. ಅಕ್ಲೆನ್ ತೂದು ಮಸ್ತ್ ಮಸ್ತ್ ಖುಷಿ ಆದುಲ್ಲೇರು. ದಯಗ್ ಖುಷಿ ಆದುಲ್ಲೇರು. ಇತ್ತೆ ದೇಶಡು ವಿದೇಶಡು ಪ್ಲಾನು ಮಲ್ತೊಂದುಲ್ಲೇರು. ಬಾಪ್ತಾದಾಗ ಇಷ್ಟ ಆದುಂಡು ಓಬಿ ಸಾಧನೆದ ಮೂಲಕ ಸಂದೇಶನು ಮುಟ್ಟವುಡು. ಈ ವಿಜ್ಞಾನದ ವಾಸ್ತವುಡು ನಿಕ್ಲೆಗಾದ ಮಸ್ತ್ ಸಮಯದು ಸಹಯೋಗಿ ಆದುಂಡು. ಸಾಧನೆ ದಿನ ಪ್ರತಿದಿನ ಪೊಸತು ಬರೋದುಂಡು. ಐನು ಕಾರ್ಯಡು ನಿರ್ವಿಘ್ನವಾದ ಉಪಯೋಗ ಮಲ್ಪರು. ಬಾಪ್ತಾದ ಮಾತಿರ್ನಲ ಪಂಡ ಒಲ್ಪಾಂಡಲ ಸೇವೆನು ವೃದ್ಧಿ ಮಲ್ಪನ ಮೀಟಿಂಗ್ ಮಲ್ಪನ ತೂದು ಮಸ್ತ್ ಕೇಂದು ಖುಷಿ ಆಪಿರು. ಸಾಧನೆಲಿನ ಸೇವೆಡು ಉಪಯೋಗ ಮಲ್ಪರೆ ಜೋಕುಲ ಬುದ್ಧಿ ಇತ್ತೆ ಆಲ್ರೌಂಡರ್ ಆದುಂಡು ಪಂದು ಖುಷಿ ಆಪಿರು. ಆಯ್ನದವರ ನಿಕ್ಲು ಮಾತ ಪ್ಲಾನ್ ಮಲ್ಪೋರು. ಅತ್ತಂಡ ಬಾಪ್ತಾದ ಕೇನ್ವೇರು ಚಕ್ಕರ ಪಾಡುವಿರತ್ತೆ. ನಿಕ್ಲು ಒಲ್ಪಾಂಡಲ ಮೀಟಿಂಗ್ ಮಲ್ಪಲೆ ದೆಹಲಿ ಡಾಂಡಲ ಮಲ್ಪಲೆ ದೇಶಡು ಹೂವಿ ಪಟ್ಟಣ ಡಾಂಡಲ ಮಲ್ಪಲೆ ವಿದೇಶ ಡಂಡಲ ಮಲ್ಪಲೆ ಒಲ್ಪಾಂಡಲ ಮಲ್ಪಲೆ ಬಾಪ್ತಾದ ಮಾತ ಕೇನೊಂದುಪ್ಪಿರು. ಬಾಪ್ತಾದನ ಕೈತಲ್ಲ ಸಾಧನೆಲೋ ಉಂಡು. ಐಕಾದ ವಿದೇಶರ್ದು ಒಂಜೊಂಜಿ ದೇಶರ್ದು ಏರು ಮಾತ ಬೈದರು. ಪ್ರತಿಯೋರಿಗಳ ಎಂಚಿನ ಕೊರ್ಪೇರು. ಮಸ್ತ್ ಪ್ರೀತಿ ಕೊರಂದುಲ್ಲೇರು. ಇತ್ತೆ ಕೇವಲ ತೀವ್ರತೆನು ದೆತ್ತೊಂದು ಬಲೆ. ಪ್ಲಾನ್ ಪ್ರಾಕ್ಟಿಕಲ್ ಹೊಸ ಪಾತೆರನ್ನು ದೆತ್ತೊಂದು ಬಲೆ. ಇನ್ನು ಮುಂದೆ ಮಾತೆಲ್ಲ ತೂದು ತಮ್ಮ ಯಜ್ಞ ಶುರು ಆಪನೆತ್ತ ಒಂತೆ ವರ್ಷದ ಎದುರು ಮಾತ ಇನ್ವೆನ್ಷನ್ ಪಂಡ ತೂಜಿದು ಬರ್ಪಣ ಶುರು ಆಪನು. ವಿಜ್ಞಾನಲ ಸಹ ತಮ್ಮ ಸೇವೆಗೆ ಸಹಯೋಗಿಯಾದುಂಡು ಹೆಚ್ಚ ಲಾಭ ಪಡೆಯುಂಡೆ. ನಿಖಲೆಗಾದೆ ವಿಜ್ಞಾನ ಉಂಡು. ದಿನ ಪ್ರತಿದಿನ ತೂಲೆ ಏತು ಹೊಸ ಪಾತ್ರಗಳು ಬರ್ಪುಂಡು. ಡ್ರಾಮಾ ನಿಖಲೆಗ್ ಸಹಯೋಗ ಕೊರೊಂದುಂಡು. ಸಾಧನೆ ನಿಖಲೆಗ್ ಸಹಯೋಗ ಕೊರೊಂದುಂಡು. ಎಡ್ಡೆವು ಇದೆ ಸದಾ ಖುಷಿ ಆದುಲ್ಲರತ್ತೆ. ಸದಾ ಖುಷಿ ಆದುಲ್ಲರೆ ಏರು ಸದಾ ಖುಷಿ ಆದುಪ್ಪೆರಕಲು ಕೈದಿರ್ಪಲೆ ಸದಾ ಖುಷಿ ಆದುಲ್ಲರ. ಓವೇ ಪಾತೆರಾಂಡಲ ಖುಷಿ ಆದುಪ್ಪರ. ಪಾತೆರಳು ಬತ್ತುಂಡಲ ಸಹ ಖುಷಿ ಆದುಪ್ಪರ ಮಲ್ಲ ಅದು ಕೈದಿರ್ಪಲೆ ಸ್ವಾಗತ ಮಲ್ತೊಂದುಲ್ಲರತ್ತೆ. ಗಾಬರಿ ಆಪು ಜರ್ತಾನೆ ಸ್ವಾಗತ ಮಲ್ಪರ. ಅನುಭವಿ ಆಪರು ವಿಘ್ನೋಲು ಅನುಭವದ ಅಥಾರಿಟಿ ಜಾಸ್ತಿ ಮಲ್ಪೊಂಡು. ಮಾಯ ಬತ್ತದು ಬುರ್ತುಂಡು ಪಂದು ಪನೋಚ್ಚಿ. ಇಂದು ಪರೀಕ್ಷೆ ಆದುಂಡು ಮಾಯ ಪಂದು ಪನೊಂದು ಮಾಯನ ದುಂಬು ಕೊನೊಂದುಪ್ಪರು. ಪರೀಕ್ಷೆ ಆದುಂಡು ಮಾಯನಂತೂ ನಿಕುಲು ತಿರಿಯೊಂದರು. ಏತು ವರ್ಷದ್ದು ಮಾಯ ಹೆಚ್ಚಿನ ಆದುಂಡು ಪಂದು ತಿರಿಯೊಂದರು. ಆಯ್ನಿರ್ದವರ ಮಾಯರ್ದು ಗಾಬರಿ ಆವಡ್ಚಿ. ಪೇಪರ್ ಪಂದು ತೆರಿದು ಖುಷಿ ಇರ್ದು ಪರೀಕ್ಷೆಯನ್ನು ಪಾರು ಮಲ್ಪಲೆ ಬೊಕ್ಕ ಅನುಭವದ ಕ್ಲಾಸ್ ದುಂಬು ಪೋಲಿ. ಇಂದು ಕ್ಲಾಸ್ ದುಂಬು ಪೋಪು ನಾವು ತಬ್ಬಿ ಬಾಪುನತ್ತು ದಯಗ್ ಎಂಚಿನ ಇಂದು ಬ್ರಾಹ್ಮಣ ಯೋಚನೆ ಮಲ್ಪುನ ಕಾರ್ಯತ್ತು. ತ್ರಿಕಾಲದರ್ಶಿ ಆದುಲ್ಲರು ದಯಗ್ ಎಂಚಿನ ಪಂದು ಪ್ರಶ್ನೆನೆ ಬರ್ಪುಜಿ. ಪೇಪರ್ ಆದುಂಡು ಆಯ್ನದವರ ಅನುಭವದ ಕ್ಲಾಸ್ ಮುಂದುವರಿಯೋಡು ಖುಷಿ ಆದುಲ್ಲರು. ಇತ್ತೆಂದು ಅನುಭವಿ ಆದುಲ್ಲರು ಬೊಕ್ಕ ಆ ಒಂದು ಉಪ್ಪರು ಎಡ್ಡ ವಿಷಯ. ಓ ಮಾತ ಪತ್ರಲು ಫೋನು ಏರ್ನೋ ನೆನಪು ಪ್ರೀತಿ ಬೊಕ್ಕ ಸಂದೇಶ ಬಾಪ್ತಾದನ ಪ್ರತಿ ಬೈದನು. ಆ ಮಾತ ಜೋಕ್ಲೆಗ್ ಬಾಪ್ತಾದ ತಮ್ಮ ಕನ್ನಡ ಸಮಾವೇಶ ಮಲ್ತೊಂದು ನೆನಪು ಪ್ರೀತಿ ಅತ್ತನ ಸೇವೆದ ಸಮಾಚಾರನು ಅತ್ತನ ಮನಸ್ಸದ ಪುರುಷಾರ್ಥದ ಸಮಾಚಾರನು ತೆರಿಪದರು. ಅಕ್ಲೆನ್ ಮಾತಿರಲ ಬಾಪ್ತಾದ ಮನಸ್ಸದ ಮೂಲಕ ಇಮರ್ಜಿ ಮಲ್ತೊಂದು ಸುಖದ ಶಾಂತಿದ ಖುಷಿತ ಕಿರಣನು ಕೊರೊಂದುಲ್ಲೇರು. ಇಡಿಗು ಕಡಪಡಂದೆ ಪೋ ಆಂಡ ಮನಸ್ಸುಡು ಸಂಕಲ್ಪ ಮಲ್ತೆರಡ ಆ ಸಂಕಲ್ಪ ಭಾವನ ಕೈತಲು ಮುಟ್ಟುದು ಬುತ್ತುಂಡು. 4 ಕಡೆ ಸಾಹಸ ಜೋಕ್ಲವು ಸಹಯೋಗ ಭಾವನವು ಮಧುರಾತಿ ಮಧುರ ಜೋಕ್ಲಿಕ್ ಬಾಪ್ತಾದ ನೆನಪು ಪ್ರೀತಿನು ಕೊರೊಂದುಲ್ಲೇರು. ಬೊಕ್ಕ ಈ ವರ್ಷ ತಮ್ಮ ಪ್ರತಿ ಅತ್ತನ ಸೇವಾ ಕೇಂದ್ರದ ಪ್ರತಿ ಅತ್ತನ ವಿಶ್ವದ ಆತ್ಮದ ಪ್ರತಿ ಓವಾಂಡಲ ಅಂಚಿನ ಪ್ಲಾನ್ ಮಲ್ಪೋಡು. ಒಯ್ದು ಸೇವೆದ ಬಲ ಬೊಕ್ಕ ಫಲ ಮಾತೆರೆಗಳ ಪ್ರಾಪ್ತಿ ಆದು ಬುಡಡು 4 ಕಡೆತ ಜೋಕ್ಲೆಗ್ ಬಾಪ್ತಾದನ ವಿಶೇಷವಾದ ಹೃದಯದ ನೆನಪು ಬೊಕ್ಕ ಪ್ರೀತಿ ಸ್ವೀಕಾರ ಆವಡು. ಓಂ ಶಾಂತಿ. ವರದಾನ ಸಾಧಾರಣತೆದ ಮೂಲಕ ಮಹಾನತೆಯನ್ನು ಪ್ರಸಿದ್ಧ ಮಲ್ಪುನಂಚಿನ ಸರಳ ಬೊಕ್ಕ ಸ್ಯಾಂಪಲ್ ಭವ. ಎಂಚ ಒವ್ವೇ ಸಿಂಪಲ್ ಆದುಪ್ಪುನ ವಸ್ತು ದಾದಾಂಡಲ ಸ್ವಚ್ಛ ಆದುಪ್ಪುಂಡು ಪಂಡ ತನ್ನ ಕಡೆ ಅವಶ್ಯವಾದ ಆಕರ್ಷಣೆ ಆಪುಂಡು. ಅವೇ ರೀತಿ ಮನಸ್ಸದ ಸಂಕಲ್ಪಡು ಸಂಬಂಧಡು ವ್ಯವಹಾರಡು ಚರಣೆ ವಲನೆಡ್ಲ ಏರ್ಲ ಸರಳವಾದು ಅತ್ತಂಡ ಅಂಚನೆ ಸ್ವಚ್ಛವಾದ ಪೊರೋ ಅಕಲು ಉದಾಹರಣೆಯಾದೀತದ ಸರ್ವೀರೆಲ್ಲ ತನ್ನ ಕಡೆಗೆ ಸ್ವತ್ತವಾದ ಆಕರ್ಷಣೆ ಮಲ್ಪೇರು. ಸರಳ ಅರ್ಥಾತ್ ಸಾಧಾರಣತೆ ಮಹಾನತೆ ಪ್ರಸಿದ್ಧ ಆದೊಪ್ಪುಂಡು ಏರು ಸರಳ ಅತ್ತಂಡ ಸಾಧಾರಣವಾದ ಉಪ್ಪುಜೆರೋ ಅಕಲು ಸಮಸ್ಯೆ ರೂಪವಾದ ಬುಡುಪೇರು. ಸ್ಲೋಗನ್ ಮನಪೂರ್ವಕವಾದ ಪನ್ಲೆ ಎನ್ನ ಬಾಬಾ ಇಂದೆರ್ದು ಮಾಯದ ಮುಚ್ಚಿದೀಪನ ಕಣ್ಣುಲು ಓಪನ್ ಆದ ಬುಡುಪುಂಡು. ಅವ್ಯಕ್ತ ಸೂಚನೆ ಸದಾ ಹರ್ಷಿತ ಆದುಪ್ಪೆರೆ ತಮ್ಮ ಸ್ವಭಾವವನ್ನು ಸರಳ ಮಲ್ತೊನ್ಲೆ ಸಹನಶೀಲಾಲೆ
ಇತ್ತೆತ್ತ ಶಬ್ದಡು ದೂರ ಏತು ಈ ಅಭ್ಯಾಸ ಸರಳ ಬೊಕ್ಕ ಸಹಜ ಆದುಕೊಂಡು ಆತು ಸಂಪೂರ್ಣತೆ ಕೈತಲ್ ತೋಜುನು. ಸಂಪೂರ್ಣತೆದ ಸ್ಥಿತಿದ ಲಕ್ಷಣವಾದುಂಡಾಕ್ಲ ಪುರುಷಾರ್ಥ ಸರಳವಾದುಪ್ಪುನು. ನೆನಪುದ ಯಾತ್ರೆ ಸರ್ವಿಸ್ ರಡ್ಡು ಸಹಜ ಪುರುಷಾರ್ಥಡು ಬತು ಉಡುಪುನು. ಏಪ ರಡ್ಡೆಟ್ಟು ಸರಳ ಸಹಜ ಅನುಭವ ಅಪಗ ತೆರಿಯುವಲ್ಲೆ ಸಂಪೂರ್ಣತೆದ ಅವಸ್ಥೆಯನ್ನು ಪ್ರಾಪ್ತಿ ಮಲ್ತೊನ್ನಕ್ಲಾದುಲ್ಲೆರು. ಅಚ್ಚ. ಓಂ ಶಾಂತಿ.